ನಮಸ್ಕಾರ ಮತ್ತೆ ರೆಗ್ಲಾ ಇಂಚೆಲ್ಲರು ಇನ್ನೇನೊಂಜಿ ಬ್ರೇಕ್ಫಾಸ್ಟ್ ರೆಸಿಪಿ ನಿಕ್ಲೊಟ್ಟು ಶೇರ್ ಮಂತೊಂದುಲ್ಲೆ ಒಂದು ನಮ್ಮ ಬೊಳಂತರಿಟೆ ಮಲ್ಪುನು ತರಕಾರಿ ಮತ್ತು ಪಾಡ್ದು ಮಸ್ತ್ ಲೈಕ್ ಹಾಕೊಂಡು ಅಂಚನ ಬಲೆ ತೂಕ ಇಂಚ ಮಲ್ಪುನ್ ಪಂದು ಏನು ಮುಲ್ಪ ಒಂಜರೆ ಗ್ಲಾಸ್ ದತ್ತು ಬೊಳಂತರಿದೆ ತೊಂದೆ ಒಂದಿನ ಒಂಜಿ 2-3 ಸಲ ಲಾಯ್ಕಡ್ ದಿಕ್ಕದು ಒಂಜಿ ರಾತ್ರಿ ಇಡಿಂದಾನೆ ತರಂಡ ಅಂಡು ಕಾಂಡೆ ಮಲ್ಪರೆಗ್ ಇತೆನಿಕ್ ಬೇಯ್ಪದಿನ ರಡ್ಡ್ ಹದಾತ ಬಟಾಟೆನ್ ಪಾಡೊಂದುಲ್ಲೆ ಮಲ್ಲ ಬಟಾಟೆ ಪಾಡುವರಡು ಒಂಜಿಯ ಉಂಡು ಅಂಚಿನ ಒಂಜಿ ಅರ್ಧ ಗ್ಲಾಸ್ ದಾತ ನೀರು ಪಾಡೊಂದು ಒಂದಿನ ಸಣ್ಣ ಕಡೆ ಉಂಡು ಏನು ಗ್ರೈಂಡೆಡ್ నేను ಕಡೆದು ಕನಪೆ ಬಂದ ಮಸ್ತ್ ತೆಲ್ಪು ಮಲ್ಪೊರ್ಚಿ ನಮ್ಮ ಉರ್ದುದ ದೋಸೆಗೆ ಏತು ಹದ ದೀಪತುಲೆ ಆತೆ ದಪ್ಪದಿ ಎರಡಂಡು ಇತೆನೆಕ್ಕೆ ಮುಲ್ಪ ಒಂಜಿ ಅರ್ಧ ಕಪ್ ದಾತ ಕ್ಯಾರೆಟ್ನ ತುರಿದು ಪಾಡೊಂದುಲ್ಲೆ ನಿಕ್ಲಿಗೆ ಜಾಸ್ತಿ ಬೋಡ ಜಾಸ್ತಿಲ ಪಾಡೊನುಲಿ ಅಂಚನೆ ಮುಲ್ಪ ಒಂಚೂರು ಕೊತ್ತಂಬರಿ ಸೊಪ್ಪನ್ನು ಕಟ್ ಮಲ್ತೊಂದೆ ಅಂಚನೆ ಒಂಚೂರು ಕಾಯಿ ಮುಂಚಿ ಒಂಚೂರು ಶುಂಠಿ ಬೊಕೊಂಚೂರು ಬೇಸೊಪ್ಪು ಅಂಚನೆ ಒಂಚೂರು ನೀರುಳ್ಳಿ ಬೊಕ ಟೊಮೆಟ ಬೊಕೊಂಜಿ ನುಂಗಿಯಲ್ಲಿ ಮುಂಚಿನ ಸಣ್ಣ ಮುರಿದು ಪಾಡೊಂದುಲ್ಲೆ ಅಂಚನೆ ಇಟ್ಲಿ ಬೇತೆ ತರಕಾರಿ ಪಾಡ್ರೆ ಇತ್ತಂಡ ಸಣ್ಣ ಮುರಿದು ಪಾಡೋನ್ಲೆ ಬಟಾಣಿ ಪಾಡುವ ಪಂದಾಂಡ ಸುರಟಿ ಒಂಜಿ ಚೂರು ಬೇಯ್ಪದು ಬೊಕ್ಕ ಪಾಡೊಂಡಾಂಡ್ ಇತನಿಕ್ ಮಲ್ಲ ಚಮಚಡ 2 ಚಮಚದಾತು ಮೊಸರು ಪಾಡೊಂದುಲ್ಲೆ ಅಂಚನೆ ನಿಕ್ಕಿತ್ತೆ ರುಚಿಗೆ ತಕ್ಕ ಇನ್ನತು ಉಪ್ಪು ಬೊಕೊಂಜಿ 1/4 ಚಮಚದಾತು ಸೋಡಾ ಪುಡಿ ಪಾಡೊಂದುಲ್ಲೆ ಇತೆಂದಿನ ಲಾಯ್ಕಡು ಮಿಕ್ಸ್ ಮಲ್ತೊನ್ಗ ಅಂಚನೆ ಮುಲ್ಪ ಒಂಜಿ ಇಂಚಿಂದ ಎಲ್ಲಿಯ ಪ್ಯಾನ್ ತೊಂದೆ ನಿಕ್ಲಡ್ ಇಂಚಿಂದ ಪ್ಯಾನ್ ಇಜ್ಜಿ ಬಂದಾಂಡ ನಮ್ಮ ನಾರ್ಮಲ್ ಕರ್ಬದ ಕಾವಲಿಲ್ಲ ಹಾಕೊಂಡು ನೆಕ್ಕೊಂಚೂರು ಎಣ್ಣೆ ಪಾಡೊನ್ನೆ ಇತೆನೆಕ್ಕೆ ಮಿಕ್ಸ್ ಮಲ್ದಿನ ಬಂದನ್ ಪಾಡೊಂದುಲ್ಲೆ ಒಂಜಿ 2 ಕೈಲ್ದಾತು ಪಾಡ್ನಯ್ಯ ಉಂಡು ಅಂಚನೆ ನಿಕ್ಲು ಕರ್ಬದ ಕಾವಲಿಡ್ ಮಲ್ಪೋರ್ ಬಂದಾಂಡಲ ಇಂಚನೆ ಪಾಡ್ದು ಸ್ಪ್ರೆಡ್ ಮಲ್ಪೆರೆ ಪೊಡ್ಚಿ ಅಂಚನೆ ದಪ್ಪನೆ ಇಪ್ಪಡು ಇತೆ ಗ್ಯಾಸ್ ನೈನಾತ್ ಮೆಲ್ಲದಿದ್ದು నేను ಮುಚ್ಚಿದು ಒಂಜಿ 2-3 ನಿಮಿಷ ಮುಟ್ಟ ಬೇಯ್ಪವನುಡು ತುಳಿ ಮೇಲಡಿ ಇಂಚ ಹಿಟ್ಟು ನುಂಗುದು ಪೋಯ್ಲಕ್ಕ ಅವಡು ಇದು ಒಂದಿನ ಟರ್ನ್ ಮಲ್ಪುಗ ನಿಕ್ಲಿ ಬೋಡ್ಡ ಮಿತ್ತಡು ಒಂಜಿ ಚಮಚದಾತ ಎಣ್ಣೆ ಪಾಡೊನ್ಲೆ ಯಾನ್ ಮಾತ್ರ ಮುಲ್ಪ ಪಾಡೊಂದಿಜ್ಜಿ ಅಂಚಿನ ನಿನ್ನ ಕರ್ಬದ ಕಾವಲಿಡು ಮಲ್ಪೋರ್ ಪಂದಾಡ ಎಣ್ಣೆ ಒಂಜಿ ಚೂರು ಜಾಸ್ತಿಯೇ ಪಾಡೊನ್ಲೆ ಇದು ನಿನ್ನ ಮಗದ ಪಾಡಿ ಬಕ್ಕ ಕೂಡ ಒಂಜಿ 2 ನಿಮಿಷ ಮುಟ್ಟ ಬೇಯ್ಪಂಡ ಯಾ ಉಂಡು ಇದು ನಮ್ಮ ಬೆಚ್ಚ ಬೆಚ್ಚ ಹೆಲ್ದಿ ಬ್ರೇಕ್ಫಾಸ್ಟ್ ರೆಡಿ ಆಂಡ್ ಅಂಚಿನಿಂದ ಚಟ್ನಿ ಅತ್ತಂಡ ಸಾಂಬಾರ್ ದೊಟ್ಟು ಮಾತ ಸರ್ವ್ ಮಲ್ಪೊಲಿ ತುಲೆ ಲಾಯ್ಕ್ ಬೈದನ್ ಪಂದ ಮಸ್ತ್ ಸಾಫ್ಟ್ ಆದ ಬೈದಿಂಡು ತಿನಿಯರೆಲ್ಲ ಅಂಚೆನೆ ಮಸ್ತ್ ರುಚಿ ಆಪುಂಡು ಸರಿ ಅಂಚನ ರೆಸಿಪಿ ಇಷ್ಟ ಅಂಡ ವಿಡಿಯೋ ಗುಂಜಿ ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ನ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬಾಯ್ ಬಾಯ್.